Hi everyone, welcome to art and stitching in Tulu channel. ಎಂಚ ಉಲ್ಲರ್ ಮಾತೆರ್ಲ ಪೂರ ಹುಷಾರುಲಾರ್ ಅನ್ನದ ಇನತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಮಸ್ತ್ ದಿನರ್ದ್ ಬೊಕ್ಕ ಯಾನ್ ನಿಕ್ಲೆಗ್ ತಿಕ್ಕಿಯೆ ದಾಯೆ ಪಂಡ ಎಂಕ್ ಮಸ್ತ್ ಪೊಲ್ಲರೆ ಇತ್ತ್ಂಡ ಐಕ್ ವಿಡಿಯೋ ಎಡಿಟ್ ಮಲ್ಪರೆ ಆತಿಜಿ. ಐಕೋಸ್ಕರ ಇನಿ ಯಾನ್ ಫ್ರಂಟ್ ಪಾರ್ಟ್ ಕಟ್ ಮಲ್ತೊಂದುಲ್ಲೆ. ತೂಲೆ ಇತ್ತೆ ಯಾನ್ ಬ್ಯಾಕ್ ಪಾರ್ಟ್ ಕಟ್ ಮಲ್ದಿನ ವಿಡಿಯೋ ಪಾಡ್ದೆತೆ, ಡಿಸ್ಕ್ರಿಪ್ಷನ್ ಯಾನ್ ಲಿಂಕ್ ಪಾಡುವೆ. ಅವೆನೆ ದೀದ್ ಇತ್ತೆ ಪೂರ ಮಾರ್ಕ್ ಮಲ್ಪೊಡು. ಯಾನ್ ಎಂಚ ಬ್ಯಾಕ್ ಪಾರ್ಟ್ ಕಟ್ ಮಲ್ದೆನ ಅವೆನೆ ದೀದ್ ಪೂರ ಎಂಚ ಉಂಡ ಅಂಚನೆ ಮಾರ್ಕ್ ಮಲ್ಪೊಡು. ತೂಲೆ ಯಾನ್ ಇತ್ತೆ ಮಾರ್ಕ್ ಮಲ್ತೊಂದುಲ್ಲೆ. ಉಂದು ಯಾನ್ ಪೋಯಿ ಪೋಯಿ ಸತಿದ ವಿಡಿಯೋ ಪಾಡಿಯೆತೆ ಬ್ಯಾಕ್ ಸೈಡ್ ದ ಅವೆತ ಕಂಟಿನ್ಯೂಯೇಷನ್ ವಿಡಿಯೋ ಉಂದು. ಮಾರ್ಕ್ ಮಲ್ದಾಯಿ ಬೊಕ್ಕ ಒಂಜಿ ಗೆರೆ ಪಾಡೊಡು ಪಾಡೊಡು ತಿರ್ತ್. ಐರ್ದ್ ಆಯಿ ಬೊಕ್ಕ ಮೆಜರ್ಮೆಂಟ್ ಬ್ಲೌಸ್ ಉಂಡತೆ ಅವೆನೆ ದೀದ್ ಫ್ರಂಟ್ ನೆಕ್ ಗ್ ಯಾನ್ ಮಾರ್ಕ್ ಮಲ್ತೊಂದುಲ್ಲೆ. ಯಾನ್ ಎಂಚ ಮಲ್ಪುವೆ ಅಂಚನೆ ನಿಕಲ್ಲ ಮಲ್ಪುಲೆ. ತೂಲೆ ಏತ್ ಈಸಿ ಟ್ ನಮ ಫ್ರಂಟ್ ನೆಕ್ ನಮ ಮಲ್ದೆ ಪಂಡದ್. ಬೋಡಾಂಡ ನಿಕ್ಲೆಗ್ ಬೇತೆ ಒವ್ವಾಂಡಲ ಡಿಸೈನ್ ಬೋಡಾಂಡ ಎಂಕ್ ಕಮೆಂಟ್ ಮಲ್ಪುವೆ, ಅವೆನ್ ಎಂಚ ಮಲ್ಪುನಂದ್ ಪಂದ್ ಕೊರ್ಪೆ. ಇತ್ತೆ ಸ್ಲಿಟ್ಟೆಡ್ ಬೊಕ ಕ್ರಾಸ್ ಬೆಲ್ಟ್ ದನಲ ಯಾನ್ ಮಾರ್ಕ್ ಮಲ್ದೆ. ಬೊಕ ಮಿಡ್ಲ್ ಟಕ್ಸ್ ನ್ ಇಂಚ ಪತೊಂದು ಇಂಚ ಮೆಜರ್ಮೆಂಟ್ ಬ್ಲೌಸ್ ದೀದ್ ಯಾನ್ ಮಾರ್ಕ್ ಮಲ್ತೊಂದೆ. ಇತ್ತೆ ಮಿಡ್ಲ್ ಟಕ್ಸ್ ನಮಕ್ ತಿಕ್ಕುಂಡು. ಉಂದೆನ್ ಸ್ಟ್ರೈಟ್ ಗೆರೆ ಲೈನ್ ಮಲ್ಪೊಡು. ಇತ್ತೆ ನಮ ಮಾರ್ಕ್ ಮಲ್ದಾತ ಐಕ್ ಒಂಜಿ ಅರ್ಧ ಅರ್ಧ ಇಂಚ್ ಆಯಿನಾತ್ ಎಕ್ಸ್ಟ್ರಾ ಮಾರ್ಕ್ ಮಲ್ಪೊಡು. ದಾಯೆಗ್ ಪಂಡ ಉಂದು ಸ್ಟಿಚಿಂಗ್ ಗೋಸ್ಕರ ಮಾರ್ಕ್ ಮಲ್ತುದು ಬೊಕ ಜಾಯಿಂಟ್ ಮಲ್ಪೊಡು. ತೂಲೆ ಉಂದೆಕ್ ಪೂರ ಟೇಪ್ ಪೂರ ಬೋಡಂದಿಜ್ಜಿ. ಟೇಪ್ ಇಜ್ಜಿಂಡಲ ಮೆಜರ್ಮೆಂಟ್ ಬ್ಲೌಸ್ ಸರಿ ಇತ್ತ್ಂಡ ಅವೆನೆ ದೀದ್ ಪೂರ ಮಾರ್ಕ್ ಮಲ್ಪೊಲಿ. ಏತ್ ಸುಲಭಡ್ ಬ್ಲೌಸ್ ಸ್ಟಿಚಿಂಗ್ ಮಲ್ಪೊಲಿ ಅಂದ್ ತೂಲೆ ನಿಕಲ್ಲ. ನಿಕಲ್ಲ ಅಂಚನೆ ಇಲ್ಲಾಡ್ ಟ್ರೈ ಮಲ್ಪುಲೆ. ತೂಲೆ ಇತ್ತೆ ಮಾರ್ಕ್ ಮಲ್ದಾಯಿ ಬೊಕ್ಕ ಕಟ್ ಮಲ್ಪೊಡು. ಯಾನ್ ಎಂಚ ಕಟ್ ಮಲ್ಪುವೆ ಅಂಚನೆ ಕಟ್ ಮಲ್ಪುಲೆ. ನಮ ಓಲು ಓಲು ಮಾರ್ಕ್ ಮಲ್ದ ಪೂರ ಅವೆನ್ ಪೂರ ಕಟ್ ಮಲ್ಪುಲೆ. ಕಟ್ ಮಲ್ಪುನ ಕುಂಟು ಮಿತ್ತ್ ದೆರ್ಪರೆ ಬಲ್ಲಿ ದಾಯೆಗ್ ಪಂಡ ಶೇಪ್ ಅಂಚೆಂಚಿ ಆಪುಂಡು ಸರಿ ಸರಿಟ್ ಕಟ್ ಮಲ್ಪರೆ ಆಪುಜಿ. ತೂಲೆ ಇಂಚ ಕಟ್ ಮಲ್ಪುನಗ ಕತ್ತರಿ ಮಾತ ಶಾರ್ಪ್ ಬೋಡು ಇಜ್ಜಿಂಡ ಒಂಜಿ ಇಲಿ ಕತ್ತರಿಸ್ದ ಲೆಕ ಆಪುಂಡು. ಇತ್ತೆ ಯಾನ್ ಫ್ರಂಟ್ ಪಾರ್ಟ್ ಡ್ ಕಂಕುಳ ಕಟ್ ಮಲ್ಪುನಗ ಒಂಜಿ ಕಾಲ್ ಇಂಚ್ ಉಲಾಯಿರ್ದ್ ಕಟ್ ಮಲ್ಪೊಡು. ದಾಯೆಗ್ ಪಂಡ ಉಂದು ಕಂಕುಳದಲ್ಪ ಕುಪ್ಪೆ ಬರ್ಪುಜಿ ಶೋಕುಡು ಬರ್ಪುಂಡು ಐಕೋಸ್ಕರ. ತೂಲೆ ಇತ್ತೆ ಕಟ್ ಮಲ್ತೊಂದುಲ್ಲೆ. ಇತ್ತೆ ಫ್ರಂಟ್ ಪಾರ್ಟ್ ಕಟ್ ಆಂಡ ಕ್ರಾಸ್ ಬೆಲ್ಟ್ ಕಟ್ ಮಲ್ಪೊಡು. ಇತ್ತೆ ಮೂಲು ಓಲು ಸ್ಟಿಚ್ ಪಾಡ್ದಾತ ಅವ್ಲೆ ಅಡೆಗೆ ಒಂಜಿ ಮಾರ್ಕ್ ಮಲ್ಪೊಡು. ಬೊಕ ಅಗೆಲ ಏತ್ ಉಂಡು ಪಂಡದ್ ದೀದ್ ಫ್ರಂಟ್ ಪಾರ್ಟ್ ಡ್ ಅವೆನೆ ಎನ್ ಮಲ್ಪೊಡು. ನಮ್ಮ ಬಟನ್ ಪಟ್ಟಿಡ್ ಎಕ್ಸ್ಟ್ರಾ ಮಾರ್ಕ್ ಮಲ್ದಾತ ಎಕ್ಸ್ಟ್ರಾ ಸ್ಟಿಚ್ ಮಲ್ಪುವಾತ ಕುಂಟು ದೀದ್ ಅವೆನ್ ಮಲ್ಪರೆ ಬಲ್ಲಿ. ತೂಲೆ ಇಂಚ ಮಲ್ದಾಯಿ ಬೊಕ ಇತ್ತೆ ಒಂಜಿ ಗೆರೆ ಲೈನ್ ಪಾಡ್ದ್ ಶೇಪ್ ಕೊರೊಡು ನೆಕ್ಕ್. ತೂಲೆ ಇಂಚ ಶೇಪ್ ಕೊರೊಂದುಲ್ಲೆ. ಇತ್ತೆ ಒಂಜಿ ರಡ್ಡ್ ರಡ್ಡರೆ ಇಂಚ್ ಜಾಸ್ತಿ ಕಟ್ ಮಲ್ಪೊಡು ಸ್ಟಿಚಿಂಗ್ ಗ್. ಬೊಕ ಕಟ್ ಮಲ್ಪುನಗ ಒಂಜಿ ಅರ್ಧ ಇಂಚ್ ಜಾಸ್ತಿ ದೀದ್ ಕಟ್ ಮಲ್ಪೊಡು ಉಂದುಲ ಸ್ಟಿಚಿಂಗ್ ಗೆ. ಇತ್ತೆ ಕ್ರಾಸ್ ಬೆಲ್ಟ್ ಲ ಕಟ್ ಆಂಡ್. ತೂಲೆ ಏತ್ ಶೋಕುಡುನ ಕಟ್ ಮಲ್ಪರೆ ಆಪುಂಡು ಅಂದ್. ಯಾನ್ ಟೇಪ್ ದಾಲ ಯೂಸ್ ಮಲ್ದಿಜಿ ನೆಕ್ಕ್. ಇತ್ತೆ ಮೈನ್ ಫ್ಯಾಬ್ರಿಕ್ ಗ್ ಕಟ್ ಮಲ್ಪುಗ. ಯಾನ್ ಇತ್ತೆ ಲೈನಿಂಗ್ ಎಂಚ ಕಟ್ ಮಲ್ದೆನ ಅಂಚನೆ ಅವ್ವೆನೆ ದೀದ್ ಮೈನ್ ಫ್ಯಾಬ್ರಿಕ್ ಕಟ್ ಮಲ್ತುಂಡ ಆಂಡ್. ಪ್ಲೀಸ್ ಎನ್ನ ಚಾನೆಲ್ ನ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ. ನನ ಯಾನ್ ಡೈಲಿ ಲ ಡೈಲಿ ಪಾಡುವೆ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಪಾಡುವೆ ವಿಡಿಯೋನು. ನಿಕ್ಲೆಗ್ ಎಡ್ಡೆ ಎಡ್ಡೆ ವಿಡಿಯೋ ನನ ಬರ್ಪುಂಡು. ಪ್ಲೀಸ್ ಎನ್ನ ಚಾನೆಲ್ ನ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ವೀಡಿಯೊ ಲೈಕ್ ಮಲ್ತುದು ಫ್ಯಾಮಿಲಿ ಫ್ರೆಂಡ್ಸ್ ಗ್ ಪೂರ ಶೇರ್ ಮಲ್ತುದು ಅಂಚನೆ ನಿಕ್ಲೆಗ್ ವಾ ವೀಡಿಯೊ ಬೋಡು ಪಂಡುದು ಕಮೆಂಟ್ ಮಲ್ಪುಲೆ. ವೀಡಿಯೊ ತೂಯಿನೆಕ್ ಮಸ್ತ್ ಮಸ್ತ್ ಧನ್ಯವಾದ. ಇತ್ತೆ ಯಾನ್ ಫ್ರಂಟ್ ಕಟ್ ಮಲ್ ಫ್ರಂಟ್ ಕಟ್ ಮಲ್ತಾಯಿ ಬೊಕ ಕ್ರಾಸ್ ಬೆಲ್ಟ್ ನ್ಲ ಕಟ್ ಮಲ್ಪೊಡು. ನಿಕ್ಲೆಗ್ ಬೇತೆ ಬೇತೆ ಬ್ಲೌಸ್ ಡಿಸೈನ್ ಬೋಡಾಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ ಯಾನ್ ಮೆಸೇಜ್ ಮೆಸೇಜ್ ಗ್ ರಿಪ್ಲೈ ಮಲ್ಪುವೆ ಅಂಚನೆ ಯಾನ್ ವೀಡಿಯೊ ಮಲ್ತುದು ನಿಕ್ಲೆಗ್ ತೋಜಿಪಾವೆ. ತೂಲೆ ಇತ್ತೆ ಕ್ರಾಸ್ ಬೆಲ್ಟ್ ಕಟ್ ಮಲ್ತೊಂದುಲ್ಲೆ ಯಾನ್. ಎನ್ನ ಚಾಲೆ ಎನ್ನ ವೀಡಿಯೋ ನು ತೂಯಿನೆಕ್ ಧನ್ಯವಾದ.